ನಾನೀಗ ಏಡಿಡಿಯಲು ಬಂದು ಈಗ ಒಂದು ಡೆಂಜಿ ಬಂದಿದೆ, ಅದನ್ನು ಈಗ ಕಟ್ ಮಾಡಿ. ಗಾಯ್ಸ್, ಈಗ ಏಡಿ ಒಂದು ಡೆಂಜಿ ಬತ್ತಿ ಬತ್ತೆ ಗಾಯ್ಸ್. ಇತ್ತೆ ಒಂಜಿ ಡೆಂಜಿ ಬತ್ತಿತ್ತನೆ ಆಂಡ ಅವು ಇತ್ತೆ ಪುಸ್ಕ ಬಲ್ತದನು ಮಾತ್ರ. ಅಂಚ ಅಂಚತ್ತೆ ತೂವೊಡು ದಾದ ಆಪುಂಡು. ಇಂಚ ಇಂಚದ ಪತ್ತೆರ ಬೈದೆ ಡೆಂಜಿ ಇಂದೆಕ್ ಅದು ಇತ್ತೆ ಪತ್ತನೇಡು ಪಚ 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 ಅಂದಾವಡು ಡೆಂಜಿ. ಅಂಚ ಅಂಚಿತ್ತೆ ಬೈದೆ ಮೂಲು ಇತ್ತೆ ಕುಲೊಂದೆ ಬರ್ಪುನ ಅಂದ್ ಕಾಪುನ ಮಾತ್ರ ತೋಜಿ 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 ಡೆಂಜಿ ತೋಜಿ ದಾಲ ತೋಜಿ ತೂಕರ ಡೆಂಜಿ ಬರ್ಪುನ ತೂಕ ಒಂಚೂರು ಒಟ್ಟು ಕಾತುದೆ ತಿಕ್ಕನ ಚಾನ್ಸ್ ಬತ್ತನೆ ಗಂಡಲ ಒಂಜಿ ಪತ್ತದೊಂಜಿ ಪಚ ಪಚ ಅಂದ್ ದೆತ್ತುದ ಇನಿ ಒಂಜಿ ಪತ್ತುನನ ಬಾರಿ ಖುಷಿ ಪಪ್ಪ ಇನಿ ಬೈಜಿ ಚಿತ್ತೆ ಯಾನ್ ಒರಿಯೆ ಉಲ್ಲೆ ತಿಕ್ಕುನ ತುಕ್ಕ. ಬಿಕ್ಕಿಗ್ ದೀತೆ ಇತ್ತೆ ಅಚ್ಚ ಪತ್ತುದು ಪಚ್ಚ ಪಚ್ಚ ಅಂದ್ ಕಟ್ ಮನ್ಪೊಡೈನಿ ಕಟ್ ಮಂದನ ಇತ್ತೆ ಅವು ಒಂಜಿ ಬತ್ತುದು ಬಲ್ತನೆ ಮಾತ್ರ ಡೆಂಜಿ ಪತ್ತಿರ ಆಯಿಜಿ ಇಚ್ಚಂಡಿದ ಪತ್ತುದೇನ ಇನಿತ್ತ ಒಂಜಿ ಕಡ್ತದ ಆತಿತ್ತೇನೆ ಯಾನ್ ಪಂಡ ಒಂಜಿ ಎಡಿಟ್ ಮಂತ್ ಹೋಗೊಂದಿತ್ತೆ ಚೂರು ಎಡಿಟ್ ಮನ್ಪುಗ ಬತ್ತು ತಿನ್ನಡ್ ಕಾತನೆ ಆಂಡ ಅವು ಬಲ್ತದ ಆತನ ದಾದ ಮನ್ಪು ಎಲ್ಲ ಬತ್ತುದು ಕೈನಿತ್ತೆ ಪತ್ತೊಡಿತ್ತೆ ಡೆಂಜಿನ್ ತುಕ ದಾದ ಆಪುಂಡು ಒಂದು ಏಡಿ ಹಿಡಿದ್ರೆ ಬಂದದಕ್ಕೊಂದು ಸಾರ್ಥಕ ಆಗಬೇಕಲ್ಲ. ಏಡಿ ಏಡಿ ಇಡ್ಲಿ ಅದು ಬರ್ತದಂತ ನೋಡುವ, ಬಂದರೆ ಚಾನ್ಸ್. ನೋಡ್ತಾ ಇದ್ದಾನೆ, ಮೆಲ್ಲ ಸೈಡಲ್ಲಿ ವೈಟ್ ಮಾಡ್ತಿದ್ದಾನೆ. ಲಾ ಲಾ ಲಾ. ದೊಡ್ಡದೊಂದು ಏಡಿ ಬಂದಿತ್ತು, ಆದರೆ ಅದು ಪುಸ್ಕ ಹೊಡಿತು. ಮಲ್ಲ ಡಿಂಜಿ ಮಾರ್ರೆ, ಮಲ್ಲ ಡಿಂಜಿ ಬತ್ತಿತ್ತುಂಡು ಪುಸ್ಕ ಬಲ್ತೇನೆ ಮಾತ್ರ ರೋಲ್ ಗೊತ್ತುಂಡು. ತೂಪ ಪ್ಲೇಸ್ ತೂಪ ಹೂ ಅಲ್ಲಿ ಗೋಣಿ ಹಿಡಿದೀತೇನೆ, ಗೋಣಿ ಹಿಡಿದೀತೆ ಡಿಂಜಿ. ಅವಿಟ್ಟು ಅವಿಟ್ಟು ಮೀನ್ದ ಪಟ್ಟೆ ಪಾಡ್ದೆ ಇತ್ತ ಲಾಗ್ಲ ಮಲ್ದೆ ಪಂಡ ಎಕಡೆ ತಿಕ್ಕುನದ ಇನಿತ್ತೆ ಲೈಡ್ ತೂಪೆರ ಆಪುಜಿ ಪಂಡ ಲಾಗ್ಡ್ ತೂಪವೇನು ತಿಕ್ಕುನೆನ್ ಪೂರ. ಇತ್ತೆ ಬರ್ಪುನದಕ್ಕ ಬತ್ತುನ ಅಲ್ಲ ತೋಜಿ ಎಕಡೊಂಜಿ ಬತ್ತಿತ್ತುಂಡು ಮಲ್ಲವು. ತೀರುನಗ ಪುಸ್ಕ ಬಲ್ತುದು ಅಂಚ ಇಜ್ಜಾಂಡ ಇತ್ತೆ ತಿಕ್ಕುದು ಒಂಜಿ ಡೆಂಜಿ ತಿಕ್ಕುದು. ಎನನ್ ತೂಯಿನೊಟ್ಟಿಗೆ ಬಲ್ತುನೆ ಮಾತ್ರ ಅವು ಇಜ್ಜಂಡ ಒಂಜಿ ಡೆಂಜಿನ ಇತ್ತೆ ಒಂಜಿ ಕಬಾಬ್ ಮಲ್ದೊಲಿ ಅಂಚ ಕತ್ತಿ ಪೂರ ರೆಡಿ ಉಂಡು. ಒಂಜಿ ಡೆಂಜಿ ಬತ್ತುಂಡ ಐನ್ ಇತ್ತೆ ಪತ್ತುದು ಒಂಜಿ ನರ್ಕ ಮನ್ಪೊಡು ಮಾತ್ರ ಇತ್ತೆ ಮಾತ್ರ ಪೊಪ್ಪ ಪೂರ ಬರೊಡು ಪೊಪ್ಪ ಬತ್ತುಂಡ ಕರೆಕ್ಟ್ ಆಪುಂಡು ಡೆಂಜಿ ಬತ್ತುನಗ ಪಂಡ ಅಕ್ಲೆಗ್ ಪೂರ ನ್ಯಾಕ್ ಗೊತ್ತಿಪ್ಪು ಎಂಕ್ ದಾದ ಎಂಕ್ ಒಂಜಿ ಎಂಟರ್ಟೈನ್ಮೆಂಟ್ ದ ಲೆಕ ಆತುಂಡು ಒಂಜಿ ಅವು ದಾದ ಪಂಡ ಅಂತೆ ಬನ್ನಗ ಪೇಟೆಗ್ ಪೋದಿತ್ತೆ ಪೋದನಗ ಮೀನ್ ಕೊನೊತೆ ಐತ ಪೊಟ್ಟೆ ಪೊಟ್ಟೆ ಬೊಕ್ಕ ಮುಟ್ಟೆ ಪೂರ ಇತ್ತುಂಡು ಐನ್ ಪೂರ ಒಂಜಿ ಗೋಣಿಡ್ ಪಾರ್ದ್ ದೀದಿತ್ತೆ ಇತ್ತೆ ಬೊಬ್ಬೆ ಪಾಡ್ನೆ ಮೆಲ್ಲ ಪಾತೆರೊಂದುಲ್ಲೆ ಬೊಬ್ಬೆ ಪಾಡ್ಂಡ ಬೊಕ ಬತ್ತುಜಿಡ ಡೆಂಜಿ ಐಕ್ ಐಕ್ ಅಂಚ ಅಂಚ ಇತ್ತೆ ಯಾನ್ ಮೂಲು ಉಂತುದುನೆ ಬರ್ಪುಂಡ ತೂಕ ಅಂಚ ಪ್ಲೇಸ್ ಇತ್ತೆ ಚೇಂಜ್ ಮನ್ಪೊಡು ಪ್ಲೇಸ್ ಚೇಂಜ್ ಮಂತುದು ಇತ್ತೆ ನರ್ಕ ಮನ್ಪೊಡು ಕತ್ತಿ ಪೂರ ರೆಡಿ ಉಂಡು ಕತ್ತಿ ಪೂರ ರೆಡಿ ಉಂಡು ಐಟ್ ಒಂಜಿ ಪಾರ್ದ್ ಅಬ್ಬಾ ಭಯಂಕರ ಉಮುಲಿ ಉಂಡು ತೋಜುಂಡು ಮಾತ್ರ ಡೆಂಜಿ ಇತ್ತೆ ಪ್ಲೇಸ್ ಚೇಂಜ್ ಮಂತುದು ಇಂಚಿಗ್ ದೀಯೊಡೆ ಒಂಜಿ 5 ನಿಮಿಷ ಕಾಪುನು ಬೊಕ್ಕ ಪ್ಲೇಸ್ ಚೇಂಜ್ ಮಂತುದು ಇಂಚಿ ದೀದ್ ಬರೊಡು ಅಂಚ ಬರ್ಪುನ ತೋಜುಜಿ ಡೆಂಜಿಲ ದಾಲ ಇಜ್ಜಿ ಉಂದು ಪೊಟ್ಟೆ ದೀಡ್ನವು ಮಾತ್ರ ಬತ್ತಿನ ಮೀನ್ದ ಪುಟ್ಟೆ ದೀತುಂಡು ಉಂದು ಪ್ಲೇಸ್ ಪೂರ ಇಂಚ ಉಂಡು ತೋಡು. ಬೊಕ ಗಾಯ್ಸ್ ದಾದ ಗೊತ್ತುಂಡೆ ಉಂದು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಂದಿನಗ್ಲು ಮನ್ಪುಲೆ ಪೊಸತ ತೂವೊಂದಿಪ್ಪುನಗ್ಲು ಸಪೋರ್ಟ್ ಮನ್ಪುಲೆ ಕೇನೊಂದುಲ್ಲೆ ಇತ್ತೆ ಡೆಂಜಿ ಪತ್ತುದು ಇತ್ತೆ ನರ್ಕ ಮನ್ಪೊಡುಂದುಲ್ಲೆ ಅಂಚ ಕುಲ್ಲುಗ ಇತ್ತೆ ಬತ್ತುಜಿ ಬತ್ತನೆ ಇತ್ತೆ ಪೋದು ನರ್ಕನ್ ಮಂತುದು ಐತೊಂಜಿ ಇಲ್ಲಡ್ ಯಾನ್ ತಿನ್ಪುಜಿ ಡೆಂಜಿ ಪಂಡ ಪೊಪ್ಪಗ್ ಪೊಪ್ಪ ತಿನ್ಪೆರಿಗೆ ಅಂಚ ತೂಕ ಇತ್ತೆ ದಾದ ಆಪುಂಡು ಏತ್ ಪೊರ್ತು ಬರ್ಪುಂಡು ತೂಕ ಅಂಚ ಇತ್ತೆ ಡೆಂಜಿ ಬನ್ನ ಇತ್ತೆ ವೈಟ್ ಮನ್ಪುಂಡು ಇತ್ತೆ ಬರು ಪಂಡ ಮೂಲು ಮಸ್ತ್ ತಿಕ್ಕುಂಡು ಡೆಂಜಿ ಈ ಪ್ಲೇಸ್ ತಿಕ್ಕುನ ಚಾನ್ಸ್ ಅಂಚ ರೆಡಿ ಆದ್ ಕತ್ತಿ ಪೂರ ಅಸ್ತ್ರ ಪೂರ ರೆಡಿ ಮಲ್ತ್ ಬಲ್ತೆ ಬೈದೆನ್ ಇತ್ತೆ ಬೊಕ ಏತ್ ಪೊರ್ತುಗು ಬರ್ಪುಂಡು ತೂಕ ಚೂರು ಪೊರ್ತು ಕಾಪುಂಡು ಬೊಕ ಪ್ಲೇಸ್ ಚೇಂಜ್ ಮಂತುದು ಮನ್ಪುನು ಬೊಕ ದಾದ ಪಂಡ ಅವ್ವೆ ಎನ್ನ ಚಾನಲ್ ಏರ್ ಪೂರ ಪೊಸತ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮನ್ಪುವೆರ್ ಮರಪೊಡ್ಚಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಆ್ಯಂಡ್ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ವ್ಲಾಗ್ ಪೂರ ಎಡ್ಡೆ ಎಡ್ಡೆ ಕಂಟೆಂಟ್ ಪಾಡೊಂದಿಪ್ಪೆ ನಿಕ್ಲೆನ ಸಪೋರ್ಟ್ ಇತ್ತ್ಂಡ ಇಂಚ ಖಂಡಿತ ಎಡ್ಡೆ ಎಡ್ಡೆ ಕಂಟೆಂಟ್ ಪಾಡ್ಯೆರೆ ಆಪುಂಡು ಅಂಚ ನಿಕ್ಲೆನ ಸಪೋರ್ಟ್ ಇಪ್ಪೊಡು ಬೊಕ ಕಮೆಂಟ್ ಮನ್ಪುಲೆ ಏರ್ ಪೂರ ಎಂಚ ಇತ್ತೆ ಅವು ಡೆಂಜಿ ಬತ್ತುಂಡು ಎಂಚ ಎಂಕ್ಲ ಗೊತ್ತುಜಿ ಅಂಚ ಪಂಡ ಐಕೊಂಜಿ ನ್ಯಾಕ್ ಟ್ರಿಕ್ಸ್ ಪೂರ ಪಂಡುದು ಕೊರ್ಲೆ ಕಮೆಂಟ್ ಡ್ ಪನ್ಲೆ ಐನ್ ಇತ್ತೆನೆ ರೆಡಿ ಮನ್ಪುಗ ಟ್ರಿಕ್ಸ್ ನು ತೂವೊಂದಿಪ್ಪುನಕುಲು ಒಂಜಿ ಕಮೆಂಟ್ ಪಾಡ್ಲೆ ಅತೆ ಕಮೆಂಟ್ ಪಾಡ್ಲೆ. ಕಮೆಂಟ್ ಮಾಡಿ ಕಮೆಂಟ್ ಮಾಡಿ ಕಮೆಂಟ್ ಮಾಡಿ. ಈ ಪ್ಲೇಸ್ ಉಂಡು. ಇತ್ತೆ ಪ್ಲೇಸ್ ಚೇಂಜ್ ಮನ್ಪೊಡು ಐನ್ ಒಂಜಿ ಬರೊಂದಿಜ್ಜಿ ಅಡೆಗ್ ಪ್ಲೇಸ್ ಚೇಂಜ್ ಮಂತ್ ದೀಂಡ ಬರ್ವ ದಾದ ಗೊತ್ತಿಜ್ಜಿ ಇತ್ತೆ ಅಡೆಗ್ ಪೋವೊಂದುಲ್ಲೆ. ಇಂಚ ಮಾತ್ರ ಬೈಜಿ ಡೆಂಜಿ ಮಾತ್ರ ಬೈಜಿ ಇತ್ತೆ ತೂಕ ಐನ ಪ್ಲೇಸ್ ಚೇಂಜ್ ಮಂತ್ ದೀಯೋಡು ಪ್ಲೇಸ್ ಚೇಂಜ್ ಮಂತ್ ದೀಂಡ ಬರುವ ತೂಕ ದಾದ ಇತ್ತೆ ಪ್ಲೇಸ್ ಚೇಂಜ್ ಮಂತೊಂದುಲ್ಲೆ ಮೂಲು ಗೈಸ್ ಒಂಜಿ ಕಮೆಂಟ್ ಮಲ್ಪುಲೆ ದಾದಂದ್ ಒಂಜಿ ಎಂಚ ಡೆಂಜಿ ಇತ್ತೆ ದೀಪುನೆ ವಾ ಪ್ಲೇಸ್ ಡ್ ದೀಯೊಡು ಕಾತೊಂದುಲ್ಲೆ ವೈಟ್ ಮಂತೊಂದುಲ್ಲೆ ಓಲು ಜಾಗೆ ತೋಜಿ ಮಾತ್ರ ಅಂಚಿ ಪೂರ ಉಂಡು ನೀರು ಚೂರು ಜಾಸ್ತಿ ಉಂಡು ಅಲ್ಲು ಪಂಡ ಮುರ್ಕುನು ಅವು ಪಾಡ್ನಗ ಕ್ಯಾಂಪ್ ಫೈರ್ ಆನಗ ಅವು ಬಲಿಪು ಡೆಂಜಿ ಐಕ್ ಯಾನ್ ಅಲ್ಲು ಗುಂಡಿಡ್ ಪೂರ ದೀಪುಜಿ ಅಂಚಾತೆ ತೂಕ ಓಲು ದೀಕ ಅಂದ್ ತೂಕ ಕಮೆಂಟ್ ಮನ್ಪುಲೆ ಎಂಚ ದೀಪುನೆ ಪೂರ ಗೊತ್ತಿತ್ತಿನಕುಲು ಬಲೆ. ಡೆಂಜಿದ ಮಾಟೆ ಪೂರ ಉಂಡು ಮೂಲು ಇತ್ತೆ ನೆಕ್ಕೊರ ಕಲ್ಲು ದೀದ್ ಕಲ್ಲು ದೀಂಡ ಬರ್ಪುಂಡು. ಈ ಪ್ಲೇಸ್ ತೂಕ ಅಲ್ಲು ಡೆಂಜಿದ ಮಾಟೆ ಉಂಡು ಅವ್ಲು ಡೆಂಜಿದ ಮಾಟೆ ಉಂಡು ಅಡೆಗ್ ಬತ್ತುಂಡ ಎಲ್ಲೊಂಜಿ ನರ್ಕ ಮನ್ಪೊಡೊಂದುಲ್ಲೆ ತೂಕ ಬರ್ಪುನ ಉಂಡು ಮೂಲು ವೈಟ್ ಮನ್ಪುಗ ವೈಟ್ ಮಂತುದು ತೂಕ ಬರುವಂದು ಆಪುಂಡು ಡೆಂಜಿ ಬತ್ತುಂಡ ಮೂಲೊಂಜಿ ಇತ್ತೆ ಒಂಜಿ ಎಲ್ಲೊಂಜಿ ಐನೊಂಜಿ ಡೆಂಜಿನ ಒಂಜಿ ನರ್ಕ ಮಂತುದು ಬರೊಂದಿಜ್ಜಿ ಮಾತ್ರ ಅವು ಮಾತ್ರ ಟ್ರಿಕ್ಸ್ ಗೊತ್ತಿತ್ತುಂಡ ಆವು ಬೊಕ ಲೈವ್ ಚಾಟ್ ಡ್ ಉಂಡತೆ ಚಾಟ್ ಮನ್ಪುನಕುಲು ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಬೊಕ್ಕ ಇಂಚ ಡೆಂಜಿ ಬತ್ತಿನ ಟ್ರಿಕ್ಸ್ ಒಂಜಿ ಗೊತ್ತಿತ್ತಿನಕುಲು ಪನ್ಲೆ. ಸೈಲೆಂಟ್ ಇಪ್ಪೊಡು ಡೆಂಜಿ ಬತ್ತುನಗ ಪಾತೆರ್ಂಡ ಪುಸ್ಕ ಬಲಿಪುಂಡು ಡೆಂಜಿ ಅಲ್ಲ ಓಲುಂಡು ತೂಲೆ ತೂವೊಂದಿನಕುಲು ಏರೆರ್ ಏರ್ ಪೂರ ಎನ್ನ ಚಾನಲ್ ಪೊಸದಾದ್ ತೂವೊಂದಿಪ್ಪುನಕುಲು ಸಪೋರ್ಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಡ್ಚಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಆ್ಯಂಡ್ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ವ್ಲಾಗ್ ಪೂರ ಪಾಡೊಂದಿಪ್ಪುಲೆ ತೂಲೆ ಸಪೋರ್ಟ್ ಮನ್ಪುಲೆ ಇಷ್ಟ ಲಾಗ್ ಪಾಡ್ಬೆ ನಿಕ್ಲೆನ ಪೂರ ಸಪೋರ್ಟ್ ಇತ್ತಿನ ಖಂಡಿತ ಎಡ್ಡೆ ಎಡ್ಡೆ ಕಂಟೆಂಟ್ ಕೊರಿಯೆರೆ ಆಪುಂಡು ತೂಲೆ ಇತ್ತೆ ಡೆಂಜಿದ ತೂಪ ಡೆಂಜಿ ಪ್ಲೇಸ್ ತೂಪವೆ. ಡೆಂಜಿ ಬರೊಡಾತೆ ಕಾತೊಂದುಲ್ಲೆ ಡೆಂಜಿ ಬರ್ಪುಂಡ ಬರ್ಪುಂಡು ಬರ್ಪುಂಡು ಒಂಜಿ ಡೆಂಜಿಲ ಬೈಜಿ ಎಕಡೊಂಜಿ ಡೆಂಜಿ ಬೈದಿತ್ತುಂಡು ಅವು ಯಾನ್ ಲಕ್ಕುದು ಪೋನಗ ಪುಸ್ಕ ಬಲ್ತುಂಡು ಮಾತ್ರ ಅಂಚ ಅಂಚಿತ್ತೆ ಡೆಂಜಿದ ಡೆಂಜಿ ಪತ್ತುನ ಟ್ರಿಕ್ಸ್ ಒಂಜಿ ಪಂಡುದು ಕೊರ್ಲೆ. ಬಾ ಅಂಬುಲಿ ಮಸ್ತ್ ಉಂಡು ಕುಲ್ಲೆರೆ ಆಪುಜಿ. ಒಂಜಿ ಮಲ್ಲ ಡೆಂಜಿ ಬತ್ತುಂಡ ಎಲ್ಲೆ ನರ್ಕ ಮನ್ಪೊಲಿ ಉಲ್ಲೆ ಪತ್ತೊಲಿ ತೂಕ ಬರೊಂದಿಜ್ಜಿ ಡೆಂಜಿ ಬತ್ತಿಜ್ಜಿ ಮಾತ್ರ ಮಾಟೆ ಸುಮಾರ್ ಉಂಡು ಜೋರು ಪಾತೆರ್ಂಡ ಡೆಂಜಿ ಬರಂದ್ ಅಲ್ಲೊಂಜಿ ಬ್ಲ್ಯಾಕ್ ಕೋಬ್ರ ಬತ್ತೆ ನಾಯಿ ಡಾಗ್ ಡಾಗ್ ಮೆಲ್ಲ ಮೂಸೊಂದು ಮೂಸೊಂದು ಬರೊಂದುಂಡು ಮೆಲ್ಲ ಇನಿಕೊಂದುಲ್ಲೆ ಬಲ್ತೆ ಬಲ್ತಿನ ನಾಯಿ ಡೆಂಜಿ ಬೈಜಿ ಮಾತ್ರ ಏತ್ ಪೊರ್ತು ಆಪುನ ಗೊತ್ತಿಜ್ಜಿ ಯಾನ್ ಪನ್ಪುನ ಒಂಜಿ. ಎಂಕೇ ಮೀನುದ ಪಡಸು ಬರೊಂದುಂಡು ಡೆಂಜಿಗ್ ಬತ್ತಿಜ್ಜ ಪರಿಮಳ. ಜೋರು ಪಾತೆರ್ಂಡ ಡೆಂಜಿ ಬರ್ಪುಜಿಗೆ ಓಲ ತಿಕ್ ಅಂಚ ಅಂಚಿತ್ತೆ ಯಾನ್ ಮೆಲ್ಲ ಪಾತೆರೊಂದು ಡೆಂಜಿ ಪತ್ತೆರೆ ಬೈದೆ ನಿಗ್ಲ್ನ ಸಪೋರ್ಟ್ ಇಪ್ಪೊಡು ಎಂಚ ಪತ್ತುನೆ ಇಂದ್ ಪಂಡುದು ಕೊರ್ಲೆ ಅತೆ. ಒಂಜಿ ವಿಷಯ ದಾದ ಡೆಂಜಿ ಸಾಧಾರಣ ಖಾಲಿ ಮಂತುದೆರ್ ತೋಡುದ ಪೂರ ಒರನೆ ಆ ಬೇತೆ ಇಲ್ಲದಕುಲು ಪೂರ ಬತ್ತುದು ಸಾಧಾರಣ ಡೆಂಜಿನ್ ಪತ್ತುದು ಕೊನೊತೆರ್. ಅಂಚ ಒಂಜಿಲ ಬೈಜಿ ಡೆಂಜಿ ಎಂಚ ಪತ್ತುನೆ ಕಮೆಂಟ್ ಮನ್ಪುವರ ಕಮೆಂಟ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ.